ನಮ್ಮ 500 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಅಂಡ್ ಒತ್ತಿ ಕುಕಿಂಗ್ ಅಂಡ ಕುಡರ್ತಿ ಟಾಕಿಂಗ್ ಇಡ್ ಸ್ಪೆಷಲ್ ಅಂಚ 2 ಜನಕ್ಕೆ ಕ್ರೆಡಿಟ್ಸ್ ಕೊಡ್ಪೆ ನಮ್ಮ ವ್ಲಾಗ್ ನಂಜ ಆತು ಮಿತ್ತುಕೊಂಡವ್ರೆ ಕಾರ್ಲ ಪೋರೆಂಡ ಆಕ್ಚುಲಿ ಸುಬೇಲೆಂಡು ಅಂಚ ಕಾರ್ಲಾಗ ಪೋಡು ತಿರ ಬಂದಾಗ ಕೇಕ್ ಕರಿ ಕಾಂದ ಅದಾ ಅಂದ ಒಳ್ಳೆರ ಅಮ್ಮ ಐತಟ್ಟು ನಿಗಲ ರೈಸ್ ಯಾರತ್ತೆ ಅಂದ್ ಇರ್ದಾದ ಅಗ್ಗಿನು Thank you so much for 500 plus subscribers. ಇಂಚನೆ ಎಂಕಲಿಗೆ ಸಪೋರ್ಟ್ ಮಾಡ್ತೋದು ಪುಲೆ ಇಂಚನೆ ಎಂಕಲ್. ಹಾಯ್ ಹಲೋ ನಮಸ್ಕಾರ ಮಾತುರೆಗಳ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಶೆಟ್ಟಿ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನಿತ ವ್ಲಾಗ್ ಮಸ್ತ್ ಸ್ಪೆಷಲ್ ದಾಯ್ ಗೊತ್ತುಂಡೆ. ಇನ್ನಿತ ವ್ಲಾಗ್ ಸ್ಪೆಷಲ್ ದಾಯ್ ಪಂಡಾನಿಗ್ಲೆ ತೋಜಪಾವೆ ದಾಯ್ ಸ್ಪೆಷಲ್ ಅಂತ ತೋಜಪಾವೆ ತುಲೆ ನಮ್ಮ 500 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಅಂಡ್ ಪೂರ ನಿಗಲು ನಮ್ಮ ವ್ಲಾಗ್ಸ್ ಅಂತೂ ಯಾರು ಇಷ್ಟ ಮಲ್ತಾರ ಅಂಚ 500 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಅಂಡ್ ಮೇನ್ಲಿ ನೆಕ್ 500 ಸಬ್ಸ್ಕ್ರೈಬರ್ಸ್ ಕ್ರೆಡಿಟ್ ಏನ್ ಎರೆ ಕೊರೋಡ್ ಪಂಡ ನಮ್ಮ ಒಂಜಿ ಚಾನಲ್ ಈತ್ ಸಕ್ಸಸ್ ಆಪಿನೆಕ್ ಐ ನೋ 500 ಸಬ್ಸ್ಕ್ರೈಬರ್ಸ್ ಆದ್ದಲ್ಲ ಮಲ್ಲ ತಂಡ ನಮಕ್ಕ ಮಲ್ಲನೆ ಒಂದು ಸಕ್ಸಸ್ ಏನೇರೆ ಕೊರ್ಪೆ ಪಂಡ ಎತ್ತ ಕ್ರೆಡಿಟ್ಸ್ ಎರೆ ಕೊರ್ಪೆ ಪಂಡ 2 ಜನಕ್ಕೆ ಒಂಜನ ಮಮ್ಮಿಗೆ ಕುಡೊಂಜನ ಮಾಮಿಗವೆ ಎನ್ನ ಮಮ್ಮಿನ ಕುಕ್ಕಿಂಗ್ ವಿಡಿಯೋಸ್ ಫುಲ್ ಹಿಟ್ ಅಂಡ ಎನ್ನ ಮಾಮಿನ ಟಾಕಿಂಗ್ ವಿಡಿಯೋಸ್ ಹಿಟ್ ಆಯ್ಡಿ ಬಟ್ ಒರ್ತಿ ಕುಕ್ಕಿಂಗ್ ಅಂಡ ಕುಡೊರ್ತಿ ಟಾಕಿಂಗ್ ಇಡ್ ಸ್ಪೆಷಲ್ ಅಂಚ 2 ಜನಕ್ಕೆ ಕ್ರೆಡಿಟ್ಸ್ ಕೊರ್ಪೆ ನಮ್ಮ ವ್ಲಾಗ್ ನಂಜ ಆತು ಮಿತ್ತುಕೊಂಡವ್ರೆ ಅಂಡ್ ಒಂಜಿ ನಿಗಳು ಕೋರಿ ಸುಕ್ಕದ ವ್ಲಾಗ್ಸ್ ಆಲ್ಮೋಸ್ಟ್ 10,000 ವ್ಯೂಸ್ ಕ್ರಾಸ್ ಆತಂಡ್ ನಿಗುಲ ಆತ ಇಷ್ಟ ಮಲ್ತಾರೆ ಐಟ್ ಗೊತ್ತಾಣಿಕ್ಲೆ ಕುಕ್ಕಿಂಗ್ ವ್ಲಾಗ್ಸ್ ಇಷ್ಟ ಒಂದುಂಡು ಪಂದ್ ಅವು ಕುಕ್ಕಿಂಗ್ ವ್ಲಾಗ್ಸ್ ಕ್ರೆಡಿಟ್ಸ್ ಎನ್ನ ಮಮ್ಮಿಗೆ ಪೋಪುಂಡು ಮಮ್ಮಿ 500 ಸಬ್ಸ್ಕ್ರೈಬರ್ಸ್ ಅಂಡ್ ಅಂದೆ ಬಾರಿ ಖುಷಿ ಅಂಡ್ ಒಕ್ಕ ನಾತ ಇಂಚೆನೆ ನಿಗಲು ಸಬ್ಸ್ಕ್ರೈಬ್ ಮಲ್ತೊಂದೆ ಪುಲೆ ನಾನಾತ ಎಡ್ಡೆ ಕುಕಿಂಗ್ ಬೋರುಂಡು ಅಂಚ ಐನತ್ ಬೇಗ 1000 ಸಬ್ಸ್ಕ್ರೈಬರ್ಸ್ ಲ ಕಂಪ್ಲೀಟ್ ಆವಡು ಎದರ್ ತುಲೆ ಗೈಸ್ ಎತ್ತು ಶೋಕ್ ಆತನ್ ಪಂಡ ತುಲೆ ರಾಪಿನ್ ತುಲೆ ಬಯ್ಯದ ಐನ ರ್ಯಾಂಡ್ ತೆಂಕ್ಲೆ ಕಾರ್ಲ ಪೋರೆಂಡ್ ಆಕ್ಚುಲಿ ಒಂಚು ಬೇಲೆಂಡು ಅಂಚ ಕಾರ್ಲಾಗ ಪೋಡು ಪಿರ ಬಂದಾಗ ಕೇಕ್ ಕರಿ ಕಾಂದ 500 ಸಬ್ಸ್ಕ್ರೈಬರ್ ಆಗಿರೋದು ಖುಷಿ ಕೊಂಚ ಕೇಕ್ ಅಂದ್ರೆ ಕಟ್ಟು ಬರ್ಬೇಕು ಅಂದು ಅಂಚ ಆಯ್ತ ಪಿದಾಡ್ದ ಗಾಡಿ ಕೂತೀನಿ ಅದೊಂದು ಪ್ಲಾನ್ಸ್ ವಿಡಿಯೋ ತೋರಿಸೋದು ವ್ಲಾಗಿಗೆ 500 ಸಬ್ಸ್ಕ್ರೈಬರ್ಸ್ ಆದ್ರು ಗೊತ್ತಾ ನಮ್ಮ ಚಾನಲ್ಗೆ ಗೊತ್ತುಂಟಾ ಗೊತ್ತುಂಟಾ ಗೊತ್ತುಂಟು ಚಮೇ 500 ಸಬ್ಸ್ಕ್ರೈಬರ್ಸ್ 509 ಭಯಂಕರದ ಅಂದ್ ಒಳ್ಳೆರ ಅಮ್ಮ ಫೋಟೋ ಹತ್ತಿರನಾ ಅಣ್ಣ ನೀನೇ ಲೈಕ್ ಮಾಡಿದ್ದ ಭಯಂಕರ ಮಾರಿ ಆಂಡ್ ಐನು ತೋರ್ಂಬ ಐಗಿದ ಕೇಕ್ ಊರ ಮತ್ತೊಂಬತ್ತೀನಿ ಹಾ ಅಮ್ಮ ಅಲ್ಲೇರ ಅಮ್ಮ ಹಾ ನೀ ಹೇಳ ನೀನು ಎಲ್ಲ ಆಲೆ ಲೈಕ್ ಮಲ್ದಿನ್ಗೆ ಪೂರಕ್ಲ ಆಲೆ ಸಬ್ಸ್ಕ್ರೈಬ್ ಮಲ್ದಿನ್ಗೆ ಹೌದಾ ಒಳ್ಳೆರ್ 500 ಸಬ್ಸ್ಕ್ರೈಬರ್ಗೆ ಅಂದು ಒಂದು ವಿಡಿಯೋಗೂ 10,000 ಅಂಡ್ ಗೊತ್ತುಂಡೆ ಅಂದ್ ಈರ್ನ ಪಾತೆರ ಮೇರ್ನ ಅಡಿಗೆ ಮಮ್ಮಿನ ಈರು ಪಾತೆರ್ ನೆಟ್ ಹುಷಾರು ಮಮ್ಮಿ ಅಡಿಗೆ ಹುಷಾರು ನಿಗುಲೆ 2 ಜನ ರೈಸಿನ್ ವ್ಲಾಗ್ ಆಯ್ತಟ್ಟು ನಿಗುಲ ರೈಸ್ ಯಾರತ್ತೆ ಅಂದ್ ಹಳೇ ನಮ್ಮ ಕೇಕ್ ಅಂತ 500 ಸಬ್ಸ್ಕ್ರೈಬರ್ಸ್ ಇಂಚನೆ 1000 ಅವಾರ್ಡ್ ಎಂಚ ಬನ್ನಿ 1000 ಅವಾರ್ಡ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಬನ್ನಿ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಕಮೆಂಟ್ ಮಾಡ್ತಲೆ ಮೇರ್ಲ ರೆಡಿ ಮೊಲ್ಲ ರೆಡಿ ಡ್ಯಾಡಿಲ ರೆಡಿ ನಿಗುಲ್ಲ ತಿನ್ರ ಬಲ್ಲೆ ಅವೇ ಸಬ್ಸ್ಕ್ರೈಬರ್ಸ್ ಬ್ಯಾಂಗ್ಳೂರು ಬಾಯ್ ಮಕ್ಕ ತೀರಿನ 1,000 ಸಬ್ಸ್ಕ್ರೈಬರ್ ನಿಗುಲ್ಲ ಅಂದ 1,000 ಸಬ್ಸ್ಕ್ರೈಬರ್ಸ್ ತ ಬ್ಯಾಂಗ್ಳೂರು ಅದಾಗ ಇತ್ತ ರಟ್ಟ ಕೇಕ್ ಅದ ಅವನು ಅದಾಗ ಐನ್ ಕೇಕ್ ಐನಾ
ಅಂದ್ ಯೂಟ್ಯೂಬ್ ಕಾಸು ಕೊರಡತೆ ಅಂದ್ ಅಲ್ವಾ ಯೂಟ್ಯೂಬ್ ಕಾಸು ಕೊರಡತ್ತೆ ಯೂಟ್ಯೂಬ್ ಅಂದ್ ಗೈಸ್ ಇತ್ತೆ ಎಂಕಲ್ನ ಕೇಕ್ ಕಟ್ಟಿಂಗ್ ಒಂದುಂಡು 500+ ಸಬ್ಸ್ಕ್ರೈಬರ್ಸ್ ಆಯ್ನೆಕ್ ಅಲೆ ಎನ್ನ ಜೀಜು ಅಮ್ಮ ಪೂರ ಕಾಲ್ ಅಣ್ಣೆ ಪೂರ ಕಾಲ್ ಇಡಲೇರು ತುಲೆ ತುಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ 500+ ಸಬ್ಸ್ಕ್ರೈಬರ್ಸ್ ಇಂಚನೆ ಎಂಕಲಿಗೆ ಸಪೋರ್ಟ್ ಮಾಡ್ತೊಂದು ಪುಲೆ ಇಂಚನೆ ಎಂಕಲ್ನ ಮಿಲಿಯನ್ಸ್ ಸಬ್ಸ್ಕ್ರೈಬರ್ ಆಡ್ ಅದ ಎಂಕಲ್ ಮಸ್ತ್ ಕೇಕ್ ಕಟ್ಟು ಮಾಡ್ತದ ಪೂರಗಳೇ ಪಟ್ಟು ಆಯ್ಕಲ್ ಇಜ್ಜಿ ನಾನು ನಮ್ಮ ಚೋಟ ಸಬ್ಸ್ಕ್ರೈಬರ್ ಕೇಕ್ ತಿನ್ಪಿರೇಟ್ ಬಿಸಿ ಡ್ಯಾಡಿ ದಾದಾನ್ ಪರ್ 500 ಸಬ್ಸ್ಕ್ರೈಬರ್ಸ್ ಆಯರ್ ಭಾರಿ ಖುಷಿ ಅಂಡೆ ಎಂಕಲ್ನ ಪೂರಾ ಸಬ್ಸ್ಕ್ರೈಬ್ ಮಲ್ದಿನ ಕೆಲೆಗೆ ಭಾರಿ ಖುಷಿ ಮಾತ್ರ ಇಂಜನೆ ಮಲ್ತೊಂದು ಪುಲೆ ಎಂಕಲ್ನ ಸಪೋರ್ಟ್ ಮಾಡ್ಕೊಡು ಮಲ್ತೊಂದು ಪೋಡು ಲೈಕ್ ಮಲ್ತೊಂದು ಪೋಡು ಎಂಕಲ್ನ ನಮಸ್ಕಾರ. ಸೊ ನಮ್ಮ ಯಾನ್ ಚಾನಲ್ ಓಪನ್ ಮಲ್ದಿನಿ ಅಕೌಂಟ್ ಕ್ರಿಯೇಟ್ ಮಲ್ದಿನ ಚಾನಲ್ ದ ಜುಲೈ 9th ಇನ್ ಆಗಸ್ಟ್ 23 ನಮ್ಮ ಆಲ್ಮೋಸ್ಟ್ 509 ಸಬ್ಸ್ಕ್ರೈಬರ್ಸ್ ಆಯ್ರು ಒಂಜೆ ಕಾಲ್ ತಿಂಗಳು ಅಂಡ್ ಮಸ್ತ್ ಖುಷಿ ಆಪುಂಡು ಹೈಯೆಸ್ಟ್ ವ್ಯೂಸ್ ಲ 10K ಕ್ರಾಸ್ ಆತುಂಡು ಒಂಜಿ ಬ್ಲಾಗ್ ಒಂಜಿ ವಿಡಿಯೋಗು ಅಂಡ್ ಓವರ್ ಆಲ್ 25,000 ವ್ಯೂಸ್ ಕ್ರಾಸ್ ಆತುಂಡು ಚಾನಲ್ ಓವರ್ ಆಲ್ ಮಾತ ವಿಡಿಯೋ ಒಟ್ಟು ಮಲ್ತುಂಡ. ಸೊ ಒಂದೊಂದು ಮಸ್ತ್ ಖುಷಿ ಆಪುಂಡು ಒಂಥರ ನಾಗ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ಇದು ಬೇಗ ಇದು ಕ್ರಾಸ್ ಆಪುಂಡು ಬಂದು ಬಟ್ ಆಂಡತ್ತ ಐಕ್ ಖುಷಿ ಆಂಡ್ ಇಂಚನೆ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ವಿಡಿಯೋಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಬರ್ತದ ಬಲ ನಿನ್ನ ಬನ್ನಿ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ್ಲ 500+ ಸಬ್ಸ್ಕ್ರೈಬರ್ಸ್ ಆಯ್ರೆ ಎಂಕಲ ഒരു 500+ ಮೆಂಬರ್ಸ್ ಆಯ್ ಲೆಕ್ಕ ಎಂಕಲ್ಲ ಬಟ್ ಎಂಕಲ ಚಾಯ್ ಲೆಕ್ಕ ಫೀಲ್ ಲೆಕ್ಕ ಫ್ಯಾಮಿಲಿ ಮೆಂಬರ್ಸ್ ಲೆಕ್ಕ ನಿಗಲ್ಲ ಸಪೋರ್ಟ್ ಮಾಡ್ತಾರೆ ನಿಗಲ್ಲ ಬಟ್ ಎಂಕಲ ಹೈಯೆಸ್ಟ್ ವ್ಯೂಸ್ ತಿಕ್ಕಿನಿ ಸರ್ತಿ 10K+ ವ್ಯೂಸ್ ತಿಕ್ಕಡ್ ಅಂಚನೆ ನನ್ನ ತೆಗಲ್ ಎಂಕಲ್ ನಿಗಲೆ ಗಮ್ಮತ್ ಮಲ್ತೊಂದು ಅಕ್ಕ ಗಮ್ಮತ್ ಕುಕಿಂಗ್ ಬ್ಲಾಗ್ ಪೂರ ಒಟ್ಟುಗ ಪೂರ ಮಲ್ಪೇರು ಅಂಚನೆ ನನ್ನ ಚಿರ್ದಿನ ಇವಾಗ ಬ್ಯಾಂಗ್ಳೂರ್ ಹೋಗ್ಬೇರು ಅಕ್ಕ ಬ್ಯಾಂಗ್ಳೂರ್ ಬ್ಲಾಗ್ ಅಂಚನೆ ಎಂಕಲಿಗೆ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇಂದಕ್ಕೆ ನಕ್ಕನ ಯೂಟ್ಯೂಬ್ ಚಾನೆಲ್ ಮಿಲಿಯನ್ಸ್ ಸಬ್ಸ್ಕ್ರೈಬರ್ ಅವಾರ್ಡ್ ಬಂದಿಕ್ಕೆ ವೆಯ್ಟ್ ಮಲ್ಪುವ ಇಂಚನೆ ಸಪೋರ್ಟ್ ಮಲ್ ಥ್ಯಾಂಕ್ ಯು ಎಂಚೂರು ಜಾಸ್ತಿ ಆಗಿದೆ ಸದ್ಯಕ್ಕೆ 100K ಅಂತ ಬರೋಡತ್ತೆ ಫಸ್ಟ್ 1000 ಆಯ್ತು ಬೊಕ್ಕ ತುಕ ಜಾಸ್ತಿ ಆಸೆಲ್ಲ ಮಲ್ಪರ ಬಲ್ಲಿ ಆತಾ ಆಲ್ತಲ ಅಲ್ಲಿ ಕೇಕ್ ತಿನ್ಪಿನಿಟ್ ದಾದಗೆ ಕೇಕ್ ಫೇಕ್ ನೋಟಾ ಓ ದೇವರು ಯಾರು ಕೊಟ್ಟದ್ದು ನನ್ಗೆ ಸಹ ಕೊಡು ಎಂಕ್ಲ ಕೊಯ್ ಯಾಪತ್ತೋಪ ಅಂಗಡಿ ಕೊಡ್ಪೆ ಒಂದು ನೋಟನು ದಾಯಿಗೆ ಫೇಕ್ ನೋಟ್ ಅಂಗಡಿ ಕೊರ್ರೆ ಬಲ್ಯಾ ಫೇಕ್ ನೋಟ್ಗೆ ಮಾರೆ ನಿಜ ನೋಟ್ ಲೆಕ್ಕನೇ ಉಂಟು ನಿಜ ನೋಟ್ ಲೆಕ್ಕನೇ ಬೈದು ನಿಜ ನೋಟ್ ಲೆಕ್ಕನೇ ಉಂಟು ಓಕೆ ಗೈಸ್ ಸೊ ಇನ್ನಿತ್ತ ನಮ್ಮ ಕ್ಯೂಟ್ ಅಂಡ್ ಸ್ವೀಟ್ ಸ್ಮಾಲ್ ವ್ಲಾಗ್ ನಿಗಳಿಗೆ ಇಷ್ಟ ಆದಪ್ಪುದು ಎನ್ನುದುಪ್ಪೆ ಆಯ್ನಾತ್ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಗಲೆ ವ್ಲಾಗ್ ಇಷ್ಟ ಆದಿತ್ತಂಡ ಕಮೆಂಟ್ ಮಲ್ಪ್ಲೆ ಅಂಡ್ ದಾಲ ಇಂಪ್ರೂವ್ಮೆಂಟ್ ಬೋಡಿತ್ತಂಡ ವ್ಲಾಗ್ ದಾಲ ಪಂಡ ಎಂಕುಲು ದಾಲ ಬೇತೆ ಕಂಟೆಂಟ್ಸ್ ಬಿಡಿ ನಿಗಲೆ ಬೋಡಿತ್ತಂಡ ಕಮೆಂಟ್ ಸೆಕ್ಷನ್ ಪನ್ನೆ ಎಂಕುಲ ಮಲ್ಪರೆ ಟ್ರೈ ಮಲ್ಪೆ ಆಯ್ನಾತ್ ಮಲ್ಪರೆ ಟ್ರೈ ಮಲ್ಪೆ ಅಂಡ್ ನಿಗಲೆ ಕುಕಿಂಗ್ ವ್ಲಾಗ್ಸ್ ಇಷ್ಟ ಒಂದೊಂದು ಗೊತ್ತಾಂಡ್ ಸೊ ಕುಕಿಂಗ್ ವ್ಲಾಗ್ಸ್ ಲ ಬರೋಂದುಪ್ಪುಡು ಎಂಟರ್ಟೈನ್ಮೆಂಟ್ ವ್ಲಾಗ್ಸ್ ಲ ಬರೋಂದುಪ್ಪುಡು ಇಂಚನೆ ಸಪೋರ್ಟ್ ಮಲ್ಪೆ ಈಗ ನಮ್ಮ ಓಕೆ ಕೊರ್ಲೆ ಪ್ರೀತಿ ಕೊರ್ಲೆ ಸೊ ಇನಿದ ವ್ಲಾಗ್